ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ನೇತೃತ್ವ ನಡ್ಪಂಚಿಂದ ನಿರಂಜನ 100 ವರ್ಷದ ಈ ನೆನಪುದ ಈ ಕಾರ್ಯಕ್ರಮಡು ವೇದಿಕೆ ನಡ್ಪಂಚಿಂದ ಮಾತಾ ಗೌರವಾನ್ವಿತ ವಿದ್ವಾಂಸರೇ ಅಂಚನೆ ಮಾತಾ ಬಂಧುಲೆ ಸ್ವಾತಂತ್ರ್ಯ ಪರಂಬಾಟ ಬಕ್ಕ ರೈತ ಚಳವಳಿಗೆ ಪ್ರೇರಣೆಂಚಿನ ನಿರಂಜನ ಬಗ್ಗೆ ಯಾನು ಸಾಹಿತ್ಯದ ವಿದ್ಯಾರ್ಥಿ ಆದ ಪಾತಿರುಜಿ ಭಾಳ ಮುಖ್ಯವಾದ ಯಾನೊಂಜಿ ಚರಿತ್ರೆ ಶಾಸ್ತ್ರ ಬಕ್ಕ ಒಂಜಿ ಜನಪರ ಚಳವಳಿದ ಕಾರ್ಯಕರ್ತೆ ಅದು ಆ ನೆಲೆಟ್ಟು ಆರ್ನ ಈ ರಡ್ಡು ಅಂಶ ನೆಟ್ಟು ಒಂಜಿ ಸ್ವಾತಂತ್ರ್ಯ ಪೊರಂಬಾಟ ಬಕ್ಕ ರೈತರ ಚಳವಳಿಗೆ ನಿರಂಜನರು ವಾ ರೀತಿ ಪ್ರೇರಣೆ ಆತೇರು ಪಂಪಂಜ ಅಂಶ ಒಂಜಿ ಭಾಳ ಸ್ಪಷ್ಟವಾದ ನಿರಂಜನ ಈ ಅಂಶದ ಮಿತ್ತು ಆರ್ನ ಜೀವಿತಾವಕಾಶ ನಮ್ಮ ವಿಭಾಗ ಮಂತ್ರ ಬಂದಂಡ ಸಾರತ್ತ ವರ್ಮನುತ್ತ 38 ಸಾರತ್ತೊರ್ಮನುತ್ತ 47 ಒಂಜಿ ಕಾಲಘಟ್ಟ ಬಕ್ಕ ಎರಡನೇ ಕಾಲಘಟ್ಟ 47 53 ಕಾಲಘಟ್ಟ 5 ಬಕ್ಕ ಆರ್ನ 54 ಬಕ್ಕದ ಆರ್ನ ಕೊನೆಯ ಜೀವಿತಾವಧಿ ಮುಟ್ಟ ಈ ಮೂಜಿ ಕಾಲಘಟ್ಟ ನಾನು ಚರಿತ್ರದ ಬಾಗುಡು ವಿಮರ್ಶೆ ಮಲ್ಪ ಸಾಧ್ಯ ಒಂಜಿ ಆರ 38ನೇ ಇಸ್ವಿಡು ನೀಲೇಶ್ವರದ ರಾಜಾಸ್ ಹೈಸ್ಕೂಲ್ಗೂ ಪೋಯಿನಂಚಿನ ಸಂದರ್ಭಡು ಆರೇನ ಆ ಒಂಜಿ ಚಿಂತನೆದ ಮಿತ್ತು ಭಾಳ ನೇರವಾದ ಪರಿಣಾಮ ಬೂರ್ನಂಚಿನ ಮೂಜಿ ವ್ಯಕ್ತಿನಕ್ಲೆ ಈ ಸಂದರ್ಭ ನಮ್ಮ ಗಮನಿಸೋಡಾಪುಡು ಒಂಜಿ ಪ್ರಥಮ ಆ ಬೇಲೆ ಆ ವ್ಯಕ್ತಿ ಗಣಪತಿ ಕಾಮತ್ ಬೇರೆ ಮಾತು ಅಪ್ಪೆ ಭಾಷೆ ಕೊಂಕಣಿ ಆದ ಕನ್ನಡ ಬಕ ಮಲಯಾಳಂ ಭಾಷೆಡು ಸರಾಗವಾದ ಪಾತೆರೆ ಭಾಷಣ ಮಲ್ಪರೆ ಬರೆಯರೆ ಗೊತ್ತಿದ್ದಂಚಿನ ವ್ಯಕ್ತಿ ಬಕ್ಕೊಂಜಿ ಕೆ ಮಾಧವನ್ ಬೇರೆ ಕಾಂಜಂಗಾರ್ದು ಜೋಕ್ಲೆಗ್ ಮಾತಾ ಸ್ವಯಂ ಸ್ಫೂರ್ತಿಡು ಒಂಜಿ ಹಿಂದಿ ಮಾಸ್ಟರ್ ಅದು ಹಿಂದಿನ ಕಲ್ಪವನಂಚಿಂದ ಬೇಲೆ ಮತ್ತೊಂದಿತ್ತೇರು ವಾಸ್ತವಿಕ ಅದು ಆರ್ನ ಹಿಂದಿ ಕಲ್ಪವನಂಚಿಂದ ಬೇಲೆ ಆರು ಅವೊಂಜಿ ನೆಪ ಮಾತ್ರ ಬದಲಾದ ಜನಸಾಮಾನ್ಯನ ಮಧ್ಯೆ ಕ್ರಾಂತಿಕಾರಿ ಸಾಹಿತ್ಯವನ್ನು ಪತ್ತೊಂದು ಭೂಮಾಲಿಕೆಯನ್ನ ಬಕ ಬ್ರಿಟಿಷ್ ಪೊಲೀಸ್ ವ್ಯವಸ್ಥೆಯನ್ನು ತಪ್ಪದು ರಾತ್ರಿಡಾರು ತಿರ್ಗೊಂತಿನಂಚಿಂದ ವ್ಯಕ್ತಿ ನಿರಂಜರ್ ರಾಜಾಸ್ ಹೈಸ್ಕೂಲ್ ಪುನಗ ಆ ಶಾಲೆಡು ಆರೆಗ್ಲ ಪಾಠ ಮಲ್ದೇರು ಬಕ್ಕೊಂಜಿ ವ್ಯಕ್ತಿ ಮೂಜನ ವ್ಯಕ್ತಿ ಮಾಸ್ಟರ್ ಆಯ್ನಂಚಿದ ವಿ ಕುಂಜಂಬು ಬಂದು ಬೇರ್ಲ ಒಂಜಿ ಕ್ರಾಂತಿಕಾರಿಯಾದ ಸಮಾಜದ ನಡ್ಪಂಚ ಅನ್ಯಾಯ ಶೋಷಣೆ ದೌರ್ಬಲ್ಯ ದಬ್ಬಾಳಿಕೆದ ಬಗ್ಗೆ ಜನಕ್ಲೆಡ ಒಂಜಿ ವಿಚಾರನು ಬಿತ್ತೊಂದಿನ ವ್ಯಕ್ತಿ ಈ ಮೂಜಿ ವ್ಯಕ್ತಿನಕಲು ಆರ್ನ ಇಡೀ ಬದುಕು ಸಾಹಿತ್ಯ ನೆಕ್ಕು ಪೂರ ನೇರವಾದ ಪರಿಣಾಮ ಬೂದಿನಂಚಿನ ವ್ಯಕ್ತಿಗಳು ಬಂದು ಗುರ್ತುಬಿಡು ಇವೇ ಸಂದರ್ಭಡು ಕೈಯೂರ್ದ ಘಟನೆ ಅಂಡ್ ಇತ್ತೇನೆ ಹತ್ರಾಡಿ ಅಮೃತ ಶೆಟ್ಟಿ ಪನ್ನಂಚಿಂದ ಆ ಚಿರಸ್ಮರಣದ ತುಳುಟು ಮದಪಂದಿ ನೆನಪು ಆ ಘಟನೆ ಈ ಘಟನೆ ಆಯ್ನಂಚಿನ ಸಂದರ್ಭಡು ಆರು ಅಲ್ತ ವಿದ್ಯಾರ್ಥಿ ಅದುಪ್ಪೇರು ಆ ವಿದ್ಯಾರ್ಥಿ ಆಯ್ನಂಚಿನ ವ್ಯಕ್ತಿಲ ಆರೇನಿಗೆ ಮೂಜಿ ಜನ ಪರಿಣಾಮ ಊರಂಚಿನ ಆ ಘಟನೆ ಇಲ್ಲ ಬಕ್ಕ ಆರೆಗೆ ಕುಡಂಜಿ ಭಾಳ ಇಂಪಾರ್ಟೆಂಟ್ ಆದ ಜೀವನ ಮಿತ್ತು ಪರಿಣಾಮ ಊರಂಚಿನ ಒಂಜಿ ಮಾಧ್ಯಮ ಅವು ಹಿಂದೂ ಪೇಪರ್ ಆರು ಹಿಂದೂ ಪೇಪರ್ನು ರೆಗ್ಯುಲರ್ ಆದ ಓದುದು ಆ ಮುಖಾಂತರ ಮುಲ್ತ ಬ್ರಿಟಿಷ್ ಸಾಮ್ರಾಜ್ಯದ ಶೋಷಣೆ ದೌರ್ಜನ್ಯ ದಬ್ಬಾಳಿಕೆ ಐತ ವಿರುದ್ಧ ದೇಶದ ಬೆತೆ ಮೂಲ ನಡ್ಪಂಚಿನ ಹೋರಾಟ ಐತ ಬಗ್ಗೆ ಮಾತಾರಿಗೆ ಒಂದು ಸ್ಪಷ್ಟವಾಯಿನಂಚಿನ ಮನದಟ್ಟು ಆ ಮೂಜಿ ವರ್ಷದ ಹೈಸ್ಕೂಲ್ ಜೀವನ ಆಪುಂಡು ಆಯ್ನೇ ದಾವಣೆ 6:41 SLCದ ಎಕ್ಸಾಮ್ ಬರೆದು ಸೀದಾ ವಾ ಮಾರ್ಕ್ಸ್ ಕಾರ್ಡ್ಲಾ ಬರ್ತಿ ವಾ ಡಿಗ್ರಿಲಾ ಬರ್ತಿ ಎಂಜಿನಾ ಬರ್ತಿಂದು ಅನಿಯಾರ್ ಪಿದರ್ದು ಕುಡ್ಲಾಗ ಬರ್ತದೆ ಮಂದನಿ ಸೇರ್ನು ಮೂಲು ರಾಷ್ಟ್ರಬಂಧು ಪತ್ರಿಕೆಗೆ ಸೇರಿನಂಚಿಂದ ಅವ್ಯಾರು ಬಕ್ಕ ಆರ್ನ ಭಾರಿ ಮಲ್ಲ ಕೊಡುಗೆನೆ ಮೂಲು ಆ ಕೈಯೂರ್ದ ಘಟನೆಗೆ ಸಂಬಂಧಪಡ್ದು ಮಂಗಳೂರದ ಬಾವುಟಗುಡ್ಡದ ಕೋರ್ಟ್ ನಡಪಂಚಿಂದ ಆ ಒಂಜಿ ವಿಚಾರಣೆಯನ್ನು 6
ಬರೆಯನಂಚಿದ್ದವು ಅವು ಆ ಪತ್ರಿಕೆ ವರದಿ ಮಲ್ಪನ ಬೇಲೆ ಪ್ರತಿನಿತ್ಯ ಅವ್ರು ಬೋದಿತ್ತದು ಆ ಕೋರ್ಟ್ಲಿದ್ದು ಆ ಕೋರ್ಟ್ ವಿಚಾರಣೆ ಪೂರ ಗಮನ ದೀಪಿರು ಅಂಚಿಂದ ಆರು ಆ ಸಂದರ್ಭಡು ಕುಡ್ಲಾಡ ಎತ್ತಿನಂಚಿಂದ 1938 ಬಕ್ಕ ಮೂಳು ರೈತ ಕಾರ್ಮಿಕರ ಸಂಘಟನೆ ಪೂರ ಆಪುಂಡು ಅವೆತ್ತ ಒಟ್ಟಿಗೆ ಆರು ಇಂಡೈರೆಕ್ಟ್ ಆದ ಆರ ಅಸೋಸಿಯೇಷನ್ ಪೂರ ಒಂಜಿ ಸಹಕಾರ ಪೂರ ಉಪ್ಪುಡು ಈ ರೀತಿ ಆರನ ಬೆಳವಣಿಗೆ ಆ ಸಂದರ್ಭ ಆಪುಂಡು ಅಬ್ಬಾಗ ಮುಲ್ಪನೆ ಗೊತ್ತಾಪಿನಿ 47ಕ್ಕೆ ಸ್ವಾತಂತ್ರ್ಯ ಪಟ್ಟಿನ ಆ ಘಟ್ಟ ಒಂಜಾಪುಡು ಇಂದು ಒಂಜಿ ಆರ್ನ ಪ್ರಮುಖವಾದ ಭಾಗ ನೆಟ್ ಆರು ಒಂಜಿ ನೇರವಾದಲ ರೈತ ಚಳವಳಿದ ಸ್ಫೂರ್ತಿ ಪ್ರೇರಣೆ ಸ್ವತಂತ್ರ ಮಾತಾರ್ನ ಪಾತ್ರ ಇತ್ತದು ಈ ಓಡೆಮುಟ್ಟು ನೆಟ್ಟು ಗಂಭೀರವಾದ ನಾವು ಗಮನಿಸಿದಾಗ ಒಂಜಿ ಕೈಯೂರು ನಡ್ತಿನ ಹೋರಾಟ ಐತ ಮಿತ್ತು ಪೊಲೀಸ್ ನಡ್ತಿನ ದೌರ್ಜನ್ಯ ಇಂದು ನಮ್ಮ ತುಳುನಾಡದ ಹಿಸ್ಟ್ರಿಡ್ ಚರಿತ್ರೆಡ್ ಒಂಜಿ ರಡ್ಡೆ ಪ್ರಮುಖವಾದ ಘಟ್ಟ ಒಂಜಿ ಘಟ್ಟ 1836 ನಡೆತಿಂದ ಆ ಅಮರಸುಲ್ಲೆ ದಂಗೆದ ಮಿತ್ರ ನಡೆತಿಂದ ಒಂಜಿ ಅಮಾನುಷವಾಯಿನ ಎಂಜ ಕೃತ್ಯಂಡ ಆ ಅಪರಾಧ ಮೊಗಲಿನ ಮಾತ ದಂಗೆ ಕೊರೆಯನ್ನು ಗಲ್ಲು ಕಂಬ ಗೇಸದು ಆ ಗಲ್ಲು ಕಂಬಡು ಪುನತ ಮಿತ್ತಿಲ್ಲ ಪುನನು ಜಪ್ರ ಅಂದ ಆ ಪುನನು ಇಡೀ ಗಿಡುಗ ಅವು ಒಂದು ಪೂರ ಕುರಿದು ತಿನ್ಪೋಪಿನ ಅಂಚಿಂದ ಅಮಾನುಷವಾಯಿನಂಚಿಂದ ಬೇಲೆನು ಬ್ರಿಟಿಷ್ ಸಾಮ್ರಾಜ್ಯ ಮಲ್ತಿಲಕನೆ ಐತ ಪರಿಣಾಮ ಅದೇ ಮಮ್ಮರ ದೇಶ ಸುಮಾರು 75 ವರ್ಷ ಮೂಲು ವಾ ರೀತಿದಲ್ಲ ಒಂಜಿ ಬ್ರಿಟಿಷ್ ವ್ಯವಸ್ಥೆದ ವಿರುದ್ಧ ಶೋಷಣೆ ವಿರುದ್ಧ ವಾ ರೀತಿದಲ್ಲ ಪ್ರತಿಭಟನೆ ಆತಜಿ ಅವೇ ದುಂಬು 836 ದುಂಬು 1790 ಬ್ರಿಟಿಷರ ಮೂಲಕ ಅಧಿಕಾರ ಪ್ರತಿಪಕ್ಕ ಬೆತೆ ಬೇತೆ ನಮ್ಮ ಮೂಲು ರೈತರು ಮುಖ್ಯವಾದ ಒಂಜಿ ಬ್ರಿಟಿಷ್ ಸರ್ಕಾರದ ವಿರುದ್ಧ ಕೂಟ್ ರೆಬೆಲಿಯನ್ ಅಥವಾ ಬಂಡಾಯ ಬಂದಿದ್ದು ಬೆತೆ ಬೇತೆ ಮನವಿ ಹೋರಾಟ ಬೆತೆ ಬೇತೆ ಇದ್ದ ಈ ರೀತಿ ಎಲ್ಲೆಲ್ಲಿ ಇದ್ದ ಸಭೆ ಸಮರ ಮಾಡ್ತದೆ ಬ್ರಿಟಿಷರ ವಿರುದ್ಧ ಹೋರಾಟ ಮಾಡ್ತಿನ ಪ್ರತಿರೋಧ ಮಾಡ್ತಿನ ಘಟನೆ ಇರ್ತದೆ ಅಂಚಿಂದ ಘಟನೆ ಬಕ್ಕ ಆತಿನೇಜಿ 5 ಪಕ್ಕ ಆತಿನಿ 1919 ಅವೇಟಿ ನಮ್ಮ ಜಿಲ್ಲೆ ಇಟ್ಪುಣಂಚಿನ ನಮ್ಮ ಈ ಕಲಿಮೂರ್ನಂಚಿನ ಆ ಸಮುದಾಯ ಬ್ರಿಟಿಷರ ವಿರುದ್ಧ ಒಂಜಿ ಮುಷ್ಕರ ಮಾಡ್ತೀರಿ ಅವು ಐಕ್ತ ಎಂಚಿನಾನಿ 835 ದಬ್ಬಾಳಿಕೆ ಮಾಡ್ತಾರ ಅವೇ ರೀತಿ ದಬ್ಬಾಳಿಕೆ ಸಾರತ್ತ ನೆಟ್ಟು ಮೂಲು ಎಂಜ ಕೈಯೂರು ಕಟ್ಟಿನ ಸಂದರ್ಭಡ್ಲ ಬ್ರಿಟಿಷರು ಮಾಡ್ತೀರಿ ಆ ನೆಟ್ಟು ಸಂದರ್ಭ ರಡ್ಡು ವ್ಯಕ್ತಿನಕಲು ಪೊಲೀಸ್ ಅಧಿಕಾರಿನಕಲು ಬಕ್ಕೊಂಜಿ ಒಗ್ಗಲೇರಿ ಎಂದ ಪಂತಿನಾಮದ ಅಂಶ ಒಂದು 4 ವರ್ಷದ ದಾಖಲೆ ನಾನು ಬರ್ದು ನೆಟ್ಟು ಮದಿಪುರ ನೆಟ್ಟು ನಾನು ಕೊರ್ಪೆ ಎಂಚಿನ ವಾ ರೀತಿ ಪೊಲೀಸ್ ದಾಖಲೆಗೆ ಒಂಜಿ ಪರ್ಬಲ ಕಾಸನ್ಗೆ ಆಯ್ತ ಸುತ್ತಮುತ್ತಲ ಮಾತಾ ಇಲ್ಲಲ್ಲ ಒಂದೇ ಒಂದು ಇಲ್ಲಲ್ಲ ಕೋರಿತ್ತಜಿ ವಾ ಆ ರೀತಿದ ಮಾತಾ ಕೋರಿಲ ಮಾತಾ ಪರ್ಬಲ ಮಲ್ದೇರ್ ಬಂದು ಒಂಜಿ ಪೊಲೀಸ್ ಅಧಿಕಾರಿ 1936 ಸಂದರ್ಭಡು ಬಂದೆ ದಾಯನಾಗ ಪೊಲೀಸ್ ಇಲಾಖೆಡು ಆ ಘಟನೆ ಆ ರೀತಿ ಅಂಚಿನ ಆ ಸಂದರ್ಭಡು ಅಂಚಿನ ನೇನು ಘಟನೆಯನ್ನು ನಮ್ಮ ನಿರಂಜನರು ಆ ಬರೆತೇರು ಅಪಗ ಆರ್ನ ಆ 47 ಬಕ್ಕದ ಅವಧಿ ಇರ್ತುನಾಗ 6 ಕಮ್ಯುನಿಸ್ಟ್ ಪಾರ್ಟಿದ ಸದಸ್ಯರಾದ ಸಕ್ರಿಯ ಕಾರ್ಯಕರ್ತರಾದ ಸಾರತ್ತ ವರ್ಮಣುತ್ತ 53 ಮುಟ್ಟುಪ್ಪೇರು 54 ಮುಟ್ಟುಪ್ಪೇರು ಆ ಸಂದರ್ಭ ಜನಶಕ್ತಿ ಪೇಪರ್ದ ಕಮ್ಯುನಿಸ್ಟ್ ಪೇಪರ್ದ ಮುಖಪತ್ರಿಕೆದ ಒಂಜಿ ಆ ಸಂಪಾದಕರಾದಲ ಜನಪರ ರೈತ ಕಾರ್ಮಿಕನ ಚಳವಳಿಗೆ ಸ್ಫೂರ್ತಿದ ಒಂಜಿ ನೆಲೆ ಅದುಪ್ಪೇರು 54 ಕಮ್ಯುನಿಸ್ಟ್ ಪಕ್ಷದ ಸೈದ್ಧಾಂತಿಕ ಭಿನ್ನಾಭಿಪ್ರಾಯಗಳು 6 ಪಿದಾಯಿ ಉಂಟದು ಅವೇರ್ದ ಪಕ್ಕ 6 ವಿಲ್ಸನ್ ಗಾರ್ಡ್ ಉಪ್ಪೇರು ಬ್ಯಾಂಗ್ಳೂರ್ದ ವಿಲ್ಸನ್ ಗಾರ್ಡ್ ಉಪ್ಪನಾಗ 55ನೇ ಇಸ್ವಿದಾರು 14 ವರ್ಷ ದುಂಬು ಇಡೀ ಕೈಯೂರು ಘಟನೆಗೆ ಸಾಕ್ಷಿ ಪ್ರಜ್ಞಾದ 5 ಪಕ್ಕ ಕೋರ್ಟ್ ಮಾತಾರು 25 ಅಧ್ಯಾಯನಡು ಆ ಕೈಯೂರು ಘಟನೆ ಚಿರಸ್ಮರಣೆ ಪಂಡ ರೀತಿದಾರನ ಪುಸ್ತಕ ಬರ್ಪುಡು ಆರ್ನ ಆ ಪುಸ್ತಕ ಬತ್ತಿಬಕ್ಕ ಆಯ್ತ ಬಗ್ಗೆ ಯಾರು ರಡ್ನೆ ನೆಟ್ಟು ಪನ್ಪೇರು ದಾದ ಬನ್ನಾಗ ರಡ್ನೆ ಆರ್ನ ಎಡಿಷನ್ ಪ್ರಕಟಣೆ ಬರ್ಪಿನಿ 1975 ಇಸ್ವಿದು ಆತ ಸಂದರ್ಭ ಯಾವುದು ಮಲ್ಲ ರೀತಿ ಆಯ್ತು ಪ್ರಚಾರ ಆತಜ್ ಬಂದ ಅಂಶ ಪನ್ಪೇರು ಆ ಸಂದರ್ಭಡು ಆ ಆರ್ನ ಈ ಒಂಜಿ ರಡ್ನೆ ಪ್ರಕಟಣೆ 6 ಭಾಳ ಸ್ಪಷ್ಟವಾದ ಆ ಕೈಯೂರದ ಘಟನೆಯ ಬಗ್ಗೆ ಭಾಳಷ್ಟು ಆರ್ನ ಮುನ್ನುಡಿ ಆ ವಿಚಾರವನ್ನು ಪನ್ಪೇರು ಮೂಲು ಈ ಸಂದರ್ಭದ ಹೆಂಗೆ ಪನ್ನೆರಡು ಪುಣಿಂಜ ಬಂದಾಗ
654 ಕಮ್ಯುನಿಸ್ಟ್ ಪಾರ್ಟಿನ ಸೈದ್ಧಾಂತಿಕ ಭಿನ್ನಾಭಿಪ್ರಾಯದು ದೂರ ಪೋಯಿಡಲ ಅಭಿವೃದ್ಧಿ ಬಕ್ಕಾರು ನಿರಂತರವಾದ ಈ ಒಂಜಿ ರೈತ ಕಾರ್ಮಿಕ ಚಳವಳಿಗೆ ಬೆನ್ಪಿ ವರ್ಗ ಚಳವಳಿಗೆ ಸ್ಫೂರ್ತಿದ ಸೆಲೆಯಾದ ಆ ಚಿರಸ್ಮರಣೆ ಕಾದಂಬರಿದ ಮುಖಾಂತರ ಬಕ್ಕಲಾರು ಇಂಡೈರೆಕ್ಟ್ ಆದ ನಾಯಕತ್ವ ಕೊರ್ಬೇರು ಯಾನ್ ದೇಹ ಬನ್ಪೇನಾಗ ಯಾನ್ಲ 1989 ಇಸ್ವಿಡು ಆ ಪುಸ್ತಕ ಓದಿನೆ ಆ ಪುಸ್ತಕದ ಬಗ್ಗೆ SLC BC ನನಗ ಒಂಜಿ ಪ್ರಬಂಧನ ಬರೆದಿ ಅವೇರ್ದು ಬಕ್ಕ ಸಾಧಾರಣ ಒಂಜಿ 150 ಪ್ರತಿ ಯಾನ ನಿರಂಜನ ಆ ಚಿರಸ್ಮರಣೆ ಕೃತಿನಿ ಮಾಡಿದೆ ದೇಹಕ್ಕೆ ಬಂದಾಗ ಪೋಯ್ ಡಿಸೆಂಬರ್ಲ 5 ಕೃತಿನಿ ಮಾಡಿದೆ ಏರು ಮಾತ ಆ ಕೃತಿನಿ ಓದ್ಯರ ಅಪಾಗ ಸ್ಪಷ್ಟವಾದ ಒಂಜಿ ನಮ್ಮ ದೃಷ್ಟಿಯಂಜಿನ ಜೀವನ ಮೌಲ್ಯಂಜ ದಯಗಬಾರ್ದು ಎಂಚಾದಿ ಮೂಲು ಅನ್ಯಾಯ ಶೋಷಣೆ ದೌರ್ಜನ್ಯ ಉಂಡು ಬಂದ್ಬಿಟ್ಟು ಭಾಳ ಸ್ಪಷ್ಟವಾದ ನಮಗೆ ಮನದಟ್ಟು ಮಲ್ಪಡಿ ಬಕ್ಕ ಐಕ್ತ ವಿಮೋಚನೆದ ಸಾಧಿ ಎಂಜಿನ ಉಂಡು ಬಂದ್ಬಂಚಿನ ಅಂಶಲ್ಲ ಕೃತಿ ಪನ್ಪುಡು ಅಂಚಾಡಿಪಿನಾಗ ಈ ಸಂದರ್ಭಡು ಯಾನು ಈ ನಿರಂಜನರು ಕಾಲಿಯಾರು ಸಕ್ರಿಯ ರೈತ ಸಂಘದ ಸ್ಫೂರ್ತಿ ಮಾತ್ರ ಆಯ್ತ ಬದಲಾದ ಆ ಸಂದರ್ಭಗಳು ಇಂಡೈರೆಕ್ಟ್ ಆದ ಇಡೀ ದೇಶ ಬಕ್ಕ ನಮ್ಮ ಮಾತ ರಾಜ್ಯದ ರೈತ ಕಾರ್ಮಿಕನ ಚಳವಳಿಗೆ ಸ್ಫೂರ್ತಿದ ಸೆಲೆಯಾದುಲ್ಲೇರು ಬಂದ್ಯಾನ ಈ ಸಂದರ್ಭ ಬನ್ಯಾರ ಇಷ್ಟಪಡ್ತೆ ಭಾಳ ಮುಖ್ಯವಾದ ಈ ಸಂದರ್ಭಗಳು ಯಾನು ಒಂದು ಅಂಶ ನೆನಪಿನಾಗ ಸಾರಥ ವರ್ಮಣ ತೈನೆಟ್ಟು ರಷ್ಯಾ ನಡ್ತಿನಂಚಿಂದ ಲೆನಿನ್ ನೇತೃತ್ವ ನಡ್ತಿನಂಚಿನ ಒಂಜಿ ಪುಸ್ತಕ ಅವು ಕ್ರಾಂತಿಕಾರಿ ಆಯ್ನಂಚ ಪುಸ್ತಕ ಬಿಳಿಹಾಯಿ ಬಂದು ಈ ಬಿಳಿಹಾಯಿ ಆದುಪ್ಪು ಅಥವಾ ಮ್ಯಾಕ್ಸಿಮ್ ಗೋರ್ಕಿನ ತಾಯಿ ಕಾದಂಬರಿದ ಲೆಕ್ಕನೆ ನಿರಂಜನ ಈ ಕೃತಿ ಚಿರಸ್ಮರಣೆಲ ನನಾತ್ ದೀರ್ಘಾವಧಿ ಮುಟ ಯಾಪ ಮುಟ ಮಾನವನ ಶೋಷಣೆ ದೌರ್ಜನ್ಯ ದಬ್ಬಾಳಿಕೆ ಮಾನವ ಹಕ್ಕದ ಒಂಜಿ ಹಲ್ಲೆ ಅವನು ಅಡೆಗೆ ಮುಟ ಇಂಚಿಂದ ಒಂಜಿ ಕೃತಿ ಸ್ಫೂರ್ತಿ ಆದುಪ್ಪು ನಾವು ಭಾಳ ಸ್ಪಷ್ಟ ಈ ಸಂದರ್ಭದ ಕುರಿತಂಶ ಸಾಹಿತ್ಯದ ಚರಿತ್ರದ ವಿದ್ಯಾರ್ಥಿ ಆದ ಹೆಂಗೆ ಗೊತ್ತಿನಾಗ ನಿರಂಜನರು ಆರ್ನ ಆ ಕೃತಿ ಸೆಕೆಂಡ್ ಕೃತಿ ಒಂಜಿ ಮುನ್ನುಡಿ ಕೊರಗ ಸಮುದಾಯದ ಬಗ್ಗೆ ಬಂದ್ಪೇರು ಕೊರಗ ಸಮುದಾಯದ ಬಗ್ಗೆ ಅದನ್ನ ಮುನ್ನುಡಿ ಬಂದ ಸಂದರ್ಭಗಳು ಹೆಂಗೆ ಕಾಂಡು ನೀಲೇ ಮೂಲು ನಿರ್ಚಾರದ ಪಕ್ಕ ಆಮೇಲೆ ಕೊರಗ ಸಮುದಾಯನ ಇಜ್ಜಿ ಆರು ದಾಯ ಪಂಡೇರು ಬಂದ ಪ್ರಶ್ನೆ ಅದು ಆನು ಇತ್ತೀಚೆಗೆ ಒಂಜಿ ಯಾನು ಆ ಪತ್ರಾಗೌಡ ಅಧ್ಯಯನ ಮಲ್ಪನಾಗ 1911 ಇಸ್ವಿದ ಒಂಜಿ ಪೇಪರ್ಡು ಆ ಕೈಯೂಡೆ ಕೊರಗ ಸಮುದಾಯದ ವ್ಯಕ್ತಿನ ಮಿತ್ತು ದಾಳಿ ಆತಿನಂಚಿನ ಒಂಜಿ ವಿಷಯ ಆ ಪತ್ರಿಕೆ 1911 ಇಟ್ಬೈದು ಅಪ್ಪಗ ಎಂಕಿ ಬತ್ತಿನಗ ನಿರಂಜನರು ಒಂಜಿ ಖಾಲಿ ಇಮ್ಯಾಜಿನ್ ಅಥವಾ ಒಂಜಿ ಖಾಲಿ ಒಂಜಿ ಆ ಕಲ್ಪನಾ ನೆಟ್ಟು ಬರೆತಿನತ್ತು ಬದಲಾದು ಆ ವಾಸ್ತವಿಕತೆ ಹಿನ್ನೆಲೆಡಿ ಅವನು ಮಲ್ತಿದ್ದು ಬಂದು ಪರಿಣಂಚಿಂದ ಒಂದು ವ್ಯಕ್ತಿ ಬಂದು ಗೊತ್ತಾಗ್ಬಿಡು ಆನ ರಡ್ನೇ ಕಾದಂಬರಿ ನೆನಪೇರಿ ಯಾನು ಸಾಹಿತ್ಯ ಚರಿತ್ರೆ ಬರೆದಿಜ್ಜಿಂದು ವಾಸ್ತವಿಕ ಅದು ಆನ ಇಡೀ ಪುಸ್ತಕ ಚರಿತ್ರೆನೇ ಒಂದು ಆರು ಚರಿತ್ರೆಗೆ ಸಾಕ್ಷಿ ಪ್ರಜ್ಞಾನ ಬರೀತಾನೆ ಯಾರು 40 ವರ್ಷ ಈ ರೈತ ಚಳವಳಿಗೆ ಸ್ಫೂರ್ತಿ ಆಪೇರು ಬಂದು ಈ ಸಂದರ್ಭ ಪಾತ್ರೆ ಈ ಒಂದು ವೇದಿಕೆಯನ್ನು ಅವಕಾಶ ಮಾಡಿಕೊಟ್ಟಿದ್ದ ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷನ ನನ್ನ ಆತ್ಮೀಯ ಮಿತ್ರ ನೆಂಚಿನ ತಾರಣತ್ ಕಾಪಿಗಳು ವಂದನೆ ಕೊಡಲು ಎನ್ನ ಪಾತ್ರೆಯನ್ನು ಉಂಟವೆ.